ನಮಸ್ಕಾರ ಮಾತ್ರೆಗಳ ತುಳು ಭಾಷೆ ಸಂಸ್ಕೃತಿ ಬುಕ್ ಐತಿದ ಟೆಕ್ನಾಲಜಿ ಈ ಬಗ್ಗೆ ಕೆಲವು ಎನ್ನ ಅಭಿಪ್ರಾಯನ ಪನೊಂದು ಪೋಪೆ ಜಸ್ಟ್ ಏನ ಯೋಚನೆ ಎಂಚ ಬರ್ತೇನೆ ಈ ನಿಟ್ಟಿಡ್ ಈಗ ತುಳು ಭಾಷೆನು ಒರಿಪಬ್ನಲ್ಪ ನಮ್ಮ ಎಂಚ ಮನ್ಪೊಲಿ ಆಕ್ಟಿವ್ ಆದ ಒಂದು ಯೋಚನೆ ಪತ್ತೊಂದು ಇಂಚ ಮಂತನೆ ಎಂಚ ಆ ವಿಷಯ ಮುಲ್ಪೇನೆ ನೆಕ್ಸ್ಟ್ ಸೀರೀಸ್ ಇಡ್ ಆಯ್ನ ಅಭಿಪ್ರಾಯನ ಒಂದು ಜಸ್ಟ್ ಎನ್ನ ಯೋಚನೆ ಆತೆ ಅಭಿಪ್ರಾಯ ಆತೆ ನಿಗ್ಲಿಗ್ ಅಂಚನೆ ಪ್ಯಾರಲ್ ಆದ ಯೋಚನೆ ಗೊತ್ತಿಪ್ಪು ಅಥವಾ ಸೊರಕು ಅನ್ನಗ ಒಂಜಿ ಮಲ್ಲ ಕ್ರಾಂತಿ ಹಾಕೊಂಡು ಓಕೆ ಆ ನಿಟ್ಟಿಡ್ ಒಂದು ಮುಲ್ಪ ಎನ್ನ ಅಭಿಪ್ರಾಯ ಜಸ್ಟ್ ಎನ್ನ ಯೋಚನೆ ಬತ್ತನಾತೆ ಎಟ್ಟು ದಾಲ ತಪ್ಪಿತ್ತನ ಅಥವಾ ನಿಗ್ಲಿದಲ್ಲ ಐತ ಐಕ ಆ್ಯಡ್ ಮನ್ಪೊಡಿತ್ತನ ನಿಗ್ಲ ಸೇಮ್ ಅಭಿಪ್ರಾಯ ಇಪ್ಪು ಐನು ಮುಲ್ಪ ಕಮೆಂಟ್ ಪಾಡ್ಲಿ ಓಕೆ ನಿಗ್ಲಿಗೆ ಲೈಕ್ ಕಂಡ ನಿನ್ನ ಶೇರ್ ಮನ್ಪೊಲಿ ಒಂಜಿ ನಮ್ಮ ಸಂಸ್ಕೃತಿ ಈ ಟೈಮ್ ಪೋನಗನೆ ಈ ಸಮಯ ಒಂಜಿ ಸಾಧಾರಣ 25 ವರ್ಷ ಅನ್ನಗ ಒಂಜಿ ಸಂಸ್ಕೃತಿದ ಶೇಪ್ ಚೇಂಜ್ ಭಾಷೆದ ಒಂಜಿ ರೂಪನೇ ಚೇಂಜ್ ಆವಂದ್ ಪೋಪುಂಡು ಒಂದು ಆಯ್ಪಂಡ ಆಯ್ತಾ ಆಗ್ಲಿಗೆ ಎಂಚಿನ ರಿಯಲ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ತಿಕ್ಕುಂಡ ಮಣ್ಣದ ಗುಣ ಎಂಚಿನ ತಿಕ್ಕುಂಡ ಅವು ಚೇಂಜ್ ಆವಂದ್ ಪೋಪುಂಡು ವಾತಾವರಣ ಚೇಂಜ್ ಆವಂದ್ ಪೋಪುಂಡು ಎಜುಕೇಶನ್ ಸಿಸ್ಟಮ್ ಚೇಂಜ್ ಆವಂದ್ ಪೋಪುಂಡು ಅತನಾಗ ನಮ್ಮ ಭಾಷೆ ಸಂಸ್ಕೃತಿಗಳ ಚೇಂಜ್ ಆಪುನ ಚಾನ್ಸ್ ಉಂಡು ಮಸ್ತ್ ಚಾನ್ಸ್ ಉಂಡು ನಮ್ಮನೆ ಕರೆಕ್ಟ್ ಆದ ಒರಿಪೋವನ್ನು ಬತ್ತು ಜರ ಬಂಡದು ಬತ್ತು ಜಿಂಡ ಇತ್ತೆ ಕೆಲವು ಆಚರಣೆಗಳು ನಮ್ಮ ಕೈ ಬುರ್ದು ಪೋತು ನಮ್ಮದು ಓಕೆ ಅಂಚಿನ ಎಂಚ ಪಿರ ಇಂಪ್ಲಿಮೆಂಟ್ ಮನ್ಪೊಲಿ ಇತ್ತಿದ ತಂತ್ರಜ್ಞಾನನ ಪತ್ತೊಂದು ಅಥವಾ ಯೋಚನೆನ ಪತ್ತೊಂದು ಎಂಚನೆ ಪಿರ ರೀಬಿಲ್ಡ್ ಮನ್ಪೊಲಿ ಬಂಡದೆ ಒಂಜಿ ಯೋಚನೆ ಐತ ಬಗ್ಗೆ ನಮ್ಮ ಏನೈತೆ ಡಿಸ್ಕಷನ್ ಮನ್ಪೊಲ್ಪ ಇತ್ತ ನಮ್ಮ ಕೆಲವು ಆಚರಣೆ ಒಂಜಿ ಪುದ್ವರ ಉಣಸ್ ಮನ್ಪೊನಲ್ಲ ಒಂಜಿ ನಮ್ಮ ತುಳುವೆರ್ನ ಒಂಜಿ ಎಡ್ಡೆ ಆಚರಣೆ ಓಕೆ ಹೊಸಾರಿ ಉಂಟು ಇತ್ತ ನಮ್ಮ ಕೆಲವು ಸತಿ ಅಂತಂದ ಮಸ್ತ್ ಜನಕ್ಕೊಂದು ಕೈ ಬಿಡ್ದು పోతుంది ಯಾಕಂದ್ರೆ ನಮ್ಮ ಕೃಷಿ ಸಂಸ್ಕೃತಿ ನಮ್ಮ ಕೈ ತತ್ತನಿರ್ದವರ ಈ ಅರಿಬಾರದ ಸಂಸ್ಕೃತಿ ತತ್ತನಿರ್ದವರ ಒಂದು ఆయన ಕೈ ಬಿಡದೆ పోనుండు ಓಕೆ ఆయన ಒರಿಪಾದ ಬೋಡದಕ್ಕೆ ಕೆಲವು ಸಂಘ ಸಂಸ್ಥೆಗಳು ಪ್ರಯತ್ನ ಮಂತನ ಉಂಡು ಅಥವಾ ಒಂಜಿ ಪ್ರೋಗ್ರಾಮ್ ಆನಿ ಪ್ರೋಗ್ರಾಮ್ ಐತಾನೆ ಪೋಸಾರಿ ಪ್ರೋಗ್ರಾಮ್ ಅಂತದೆ ಅಟ್ಲೀಸ್ಟ್ ಆ ಮುಖಾಂತರ ಒಂಜಿ ನೆನಪು ಪುಟ್ಟಾಪುನ ಒಂಜಿ ಕ್ರಮಲ ನಡತುಕೊಂಡು ಆಯ್ತು ಸಾಧಕ ಬಾಧಕ ಇಪ್ಪು ಆಯ್ತು ಅವು ಬೇತೆ ಸಮಥಿಂಗ್ ಇಸ್ ಬೆಟರ್ ದನ್ ನಥಿಂಗ್ ఉండదు ಓಕೆ ಬುಕ್ ಒಂಜಿ ಅಂಚೆ ಮನ್ಪುನಾಗ ನಮ್ಮ ಈ ಬುಧವಾರ ಪನ್ಪುನವು ಪ್ರತಿ ಇಲ್ಲಲ್ಲ ಆವಡಿಂಚಿನ ಕಾರ್ಯಕ್ರಮ ಕೆಲವು ಇಂಚ ನಮ್ಮ ಇಲ್ಲಲ್ಲ ಆವಡಿಪ್ಪುನ ಇಲ್ಲಲ್ಲ ಒರಿಪುನಂಚಿನ ಕಾರ್ಯಕ್ರಮ ನಮ್ಮ ಹೆಚ್ಚಿನ ನಂಗೆ ಮನ್ಪವರ ಆವಂದಿಜ್ಜಿನ ಅನುಕೂಲ ಅಥವಾ ಯೋಚನೆ ಅಥವಾ ಐಕ್ ಸರಿಯಾಯಿನ ಗೈಡೆನ್ಸ್ ಅಥವಾ ಮೋಟಿವೇಶನ್ ಅಥವಾ ಈಕೋಸಿಸ್ಟಮ್ ಕೊಂಡ ಸವಲತ್ತು ಇಜ್ಜ ನಿರ್ಧಾರ ఆయన ಪೂರ ನಮ್ಮ ಸ್ಟೇಜಿಗೆಲ್ಲ ಕೊಂದರನ್ನುಲ್ಲ ಓಕೆ ಅತನಿಗೆ ಎಂಚಿನ ಪಡ್ಕೊಂಡ ಆಯ್ತ ಮೂಲ ಥಿಯರಿ ಒಂಜಿ ತಿರ್ಗುನ ಚಾನ್ಸಸ್ ಉಂಡು ಓಕೆ ಅವೇ ವಾತಾವರಣ ಬುಲೈನ ನೆಕ್ಸ್ಟ್ 25 ವರ್ಷ ಜನರೇಷನ್ ಆಗ್ಲಿಗೆ ಇನ್ಪುಟ್ ಓಕೆ ನೆನಪೊಂದು ನೆನಪಾಗ್ಲಿ ನಮ್ಮ ಮನ್ಪುಣಿತ ಸ್ಟೇಜ್ ಪ್ರೋಗ್ರಾಮ್ ಸೊ ಅಂಚ ಆ ದಿಸ್ಸೆಟ್ಲ ಚೂರು ಸಂಸ್ಕೃತಿ ಉಲ್ಟಾಪನ ಚಾನ್ಸ್ ಉಂಟು ಸೊ ನಮ್ಮ ಇತ್ತಿನ ನಿಟ್ ವ್ಯವಸ್ಥೆ ಎಂಚ ಮನ್ಪೊಲಿ ಈ ಪುದ್ವರ ಒಣಸ್ನ ನಮ್ಮ ಎಂಚ ಇಲ್ಲಲ್ಲ ಇಂಪ್ಲಿಮೆಂಟ್ ಮನ್ಪೊಲಿ ಬಂಡದು ಹೆಚ್ಚಿನಾಗಿ ನಮ್ಮ ಊರದ್ದು ದೂರ ಇಲ್ಲ ಓಕೆ ಕೆಲವು ಊಡಿತ್ತಿನ ಅಲ್ಪ ಒಂದು ದಲೆಜ್ಜಿ ಇನ್ನು ಫಾಲೋ ಮಂತ ನಿಜ ಅದಕ್ಕೆ ನಮಗೆ ವರ್ಚುವಲ್ ಅದು ಸಮಥಿಂಗ್ ಇಂಜಿನ್ ಬೇತೆ ಮನ್ಪೊಲಿ ಆ ಪಂಡದು ಓಕೆ ಪುದ್ದೂರು ಅನ್ಕೊಂಡದ್ದು ನಮ್ಮ ತುಳುನಾಡದ ಮಾತಾ ನೆಟ್ಲ ಜನಾಂಗಗಳು ಉಂಡು ಈವನ್ ಕ್ರಿಶ್ಚಿಯನ್ ಇಲ್ಲದಿಂಜಾಬುನ
ಬುಕ್ಕ ಮಾತ ಕಮ್ಯುನಿಟಿ ಪಲ ಕ್ರಿಶ್ಚಿಯನ್ ಏರು ಒತ್ತೊಂದು ಬೈದೆರ್ ಅಗ್ಲಿಗೆ ಮಾತಿರ್ಲ ಇತ್ತಿನ ಸಂಸ್ಕೃತಿ నేను ಇಂಚೆ ಒರಿಪೋಳಿ ಪಂಡ ಈತೆ ಪರ ಊರು ಪೋಯಿನಾಗ್ಲೆಗೆ ಎಂಚ ಒರಿಪೋಳಿ ಒಂಜಿ ಐತ ಬಗ್ಗೆ ನಾಲೆಜ್ ಕೊರೊಡು ಎಂಚ ಮನ್ಪುನ ಪಂಡ ಎಂಚ ಮನ್ಪುನ ಬುಕ್ಕ ಐಕ್ ಒಂಜಿ ಪರಿಸರನು ಒದಗಿಸದು ಕೊರೊಲಿ ಐಕ್ ಬುಡಪುನ ವಸ್ತುಲೆನ್ ಓಕೆ ಒಂಜಿ ನಮ್ಮ ಸಂಸ್ಕೃತಿ ಒರಿಪುಂಡು ಬುಕ್ ಒಂಜಿ ಸಂಸ್ಕೃತಿನ ಎಕಾನಮಿ ಕನೆಕ್ಟ್ ಮಾಡ್ತಾನ ನಮ್ಮ ತುಳುಕು ವೆರಿ ವೆರಿ ಇಂಪಾರ್ಟೆಂಟ್ ಪಂಡ ಐನ್ ಎಕಾನಮಿಕ್ಲ ಕರೆಕ್ಟ್ ಅದು ಕನೆಕ್ಟ್ ಆವಡು ಬೇತೆ ಭಾಷೆ ಉಂಡು ಒರಿಜಿನಲ್ ಐತೆ ಇಂಗ್ಲಿಷ್ ಆವಡು ಬೇತೆ ಆವಡು ಆ ಒರಿಜಿನಲ್ ನೈಟ್ ವಾಸ ಮನ್ಪರಾಪು ಅನ್ನದ ಭಾಷೆ ನಂತರ ಐ ನಂಬುದು ಜೀವನ ನಡಪರಪ ತುಳುಕುಲ ಇದು ಸದ್ಯಗೂ ನಂಗೆ ಆ ಪರಿಸ್ಥಿತಿ ಇಜ್ಜಿ ಪಂಡ ಒಂಜಿ ಲಿಮಿಟೆಡ್ ಸ್ಕೋಪ್ ಇಪ್ಪು ನಡೆದವರ ಅಥವಾ ನಮ್ಮ ಕ್ರಿಯೇಟ್ ಮಂತೋನ್ ನಡೆದವರ ಅಥವಾ ಕೈ ತತ್ತು ನಡೆದವರ ತುಳು ಭಾಷೆನೇ ನಂಬುದು ಬದುಕರ ಬಂಗ ಓಕೆ ದಯವಿಟ್ಟು ಎಕಾನಮಿ ಕನೆಕ್ಟ್ ಆತಚ್ಚಿ ಸೊ ಈ ಮೀಡಿಯಂ ನಮ್ಮ ಆರ್ಟ್ ಸಂಸ್ಕೃತಿ ನೆಲ್ಲ ಕನೆಕ್ಟ್ ಎಕಾನಮಿ ಕನೆಕ್ಟ್ ಮಂತನ ಬುಕ್ಕಲ್ ನಂಗೆ ಆರ್ಟ್ಲ ಒರಿಪುಂಡು ಓಕೆ ಇತ್ತೆ ಪುದ್ವಾರು ಪಂಡ ಇತ್ತೆ ಬ್ಯಾಂಗ್ಳೂರು ಊರು ಬೇತೆ ಬೇತೆ ಮಾತ ಇಲ್ಲ ಪುದ್ವಾರು ಮನಸ್ಸು ಮನ್ಪುನ ಪ್ರೇರೇಪಣೆ ಕೊರೋಡು ಒಂಜಿ ಮಾತೇನಿಲ್ಲ ಅವು ಮಲ್ಲ ಮಟ್ಟಿಡ್ದಲ್ಲ ಐಕೊಂಜಿ ಎಂಚ ಮನ್ಪೊಡು ಏತು ಜನ ಮತ್ತೆ ಇಲ್ಲಲ್ಲಿ ಪುದ್ವಾರು ಮನಸ್ಸು ಮನ್ಪುನಾಗ್ಲ ಐಕೊಂಜಿ ಕ್ರಮ ಇತ್ತಂಡೆ ಆ ಕ್ರಮ ಕೆಲವು ಹೊಸಾರಿನ ಕೊಯ್ದು ಮನ್ಪುನ ಕ್ರಮ ಇತ್ತಂಡೆ ಅಜ್ಜಿನ ಏಳಾರಿನ ತೊಳ್ಳೋದು ಉಂಪುದ ಕರಕ್ಬಾರ್ದು ಅಂಚ ಮಂದ ನಿಂತೇರು ಓಕೆ ನಂಗೆ ದೂರ ದಿಪ್ಪುನದಾರ ಅವು ಬಂಗ ಉಂಡು ಓಕೆ ಐಕೆ ಅವ ಏಳಾರಿತ್ತ ಕಾನ್ಸೆಪ್ಟ್ ಪೂರ ಪುಣ ಎಂಚ ಮನ್ಪೊಡು ಪಂಡದು ಸಪರೇಟ್ ತೆರಿಡ್ದು ಗೈಡೆನ್ಸ್ ಮಂತದ ಒಂಜಿ ವಿಡಿಯೋ ಮಂತದ್ದು ಅಥವಾ ಐಕೊಂಜಿ ಟ್ರೈನಿಂಗ್ ಮಾಡೆಲ್ ಕ್ರಿಯೇಟ್ ಮಂತ ಬುಡ್ನ ಐನ್ ದುಂಬುದ ಜನರೇಷನ್ ಆಗ್ಲಿ ಫಾಲೋ ಮಂತ ನಿಪ್ಪರು ಮಸ್ತ್ ಜನ ವಿದ್ವಾಂಸರು ಆಯ್ತ ಬಗ್ಗೆ ಪಾತೆರ್ನಾಗ್ಲಿ ಪಾತೆರಂಡ ಖಾಲಿ ಥಿಯರಿಟಿಕಲ್ ಪಾತೆರ ಅಂತ ನಿನ್ನ ಎಂಚ ಇಂಪ್ಲಿಮೆಂಟ್ ಮನ್ಪೊಲಿ ಪಂಡ ನಿನ್ನ ಎಂಚ ಸ್ಟಾರ್ಟ್ ಮನ್ಪೊಡು ಎಂಚ ದಿಕ್ಕೆದ ದಿನಗೆ ಎಂಚಿನ ಆಚರಣೆ ಉಂಡ ಐಕೆ ಎಂಚಿನ ವಸ್ತು ಉಂಡ ಬುಕ್ಕ ಸ್ಟಾರ್ಟ್ ಹಿಡಿದು ಎಂಡ್ ಮುಟ್ಟ ಆಯ್ತು ಕ್ರಮವನ್ನು ವಿವರಿಸನು ಪಂಡ ಆಗ್ಲೇನು ಮನ್ಪುನಾಗ್ಲಿಕ್ಕೆ ಈಸಿ ಆಪುಂಡು ಮುಂದೊಂಜಿ ಆಯ್ತು ನಮ್ಮ ಮಸ್ತ್ ಜನ ವಿದ್ವಾಂಸರು ಆಗ್ಲೇ ಹೆಲ್ಪ್ ದೇತಂದು ನಮ್ಮ ಒಂಜಿ ಟ್ರೈನಿಂಗ್ ಮಾಡಿಲ್ಲ ಅಥವಾ ವಿಡಿಯೋನ ಯೂಟ್ಯೂಬ್ ವಿಡಿಯೋ ಪಾಡ್ನ ಐನ ತೂಂದು ಮನ್ಪೇರು ಗೊತ್ತಿ ಜನ ಎಂಚ ಮನ್ಪೊಡ ಬುಕ್ ಕೊಂಚ ಐಕ್ ಬೋಡಾಪುನ ಸಲಕರಣೆ ಓಕೆ ಐಕ್ ಬೋಡಾಪುನ ಸಲಕರಣೆ ಅವು ವೆರಿ ವೆರಿ ಇಂಪಾರ್ಟೆಂಟ್ ಅವು ಇಜ್ಜಿನ ನಂಗೆ ದಾಲ ಮನ್ಪೊಡ ಬಚ್ಚಿ ಈ ಸಲಕರಣೆ ಎಂಚಿನ ಉಂಡ ಆ ಕಾನ್ಸೆಪ್ಟ್ ಉಂಡ ಐಕ್ ಬೋಡಾಪುನ ಕರ ಅವಡ್ ಈವನ್ ಕೈಲ ಅವಡ್ ಒಂಜಿ ಸ್ಪೆಷಲ್ ತಾರಾಯ್ದ ಗಂಜಿ ಬಲಸ ಕೈಲಿ ಇರ್ತದೆ ಅವು ಅಥವಾ ಐಕ್ ಬೋಡಾಪುನ ತರಕಾರಿಗಳು ಊರುದ ತರಕಾರಿಗಳು ನಮ್ಮ ಕೃಷಿ ಆಧಾರಿತ ಸೇವುದನ ಅಥವಾ ಪೂಂಬೆದನ ಸಮಥಿಂಗ್ ತಿಮರೆನ ಅಂಚಿನ ಎಂಚಿನ ತರಕಾರಿನ ಅವು ಓಕೆ ಏನ್ ಮಾಡ್ಬೋದು ನೆನ್ನ ಮುಲ್ಪ ನಮ್ಮ ಎಕಾನಮಿ ಕನೆಕ್ಟ್ ಮಾಡ್ಕೊಳ್ಳಿ ಒಂಜಿ ಪ್ಯಾಕೇಜ್ ಸಿಸ್ಟಮ್ ಲೆಕ್ಕ ಮಾಡ್ತದೆ ಎಂತ ಊರುಡು ಸಪ್ಲೈರ್ ಉಳ್ಳೇರೆ ಊರುಡ್ದು ಆಯಾ ಊರುಡು ಬೇತೆ ಪಿದಾಯ್ದ ಊರುಗು ಸಪ್ಲೈ ಮಾಡ್ಕೊಳ್ಳಿ ನೆನಂಜಿ ದುಂಬೆ ಪ್ಲಾನ್ ಮಂತದು ಮನ್ಪೊಲಿ ಓಕೆ ಆತನಿಗೆ ಇಂಜ ಒಂದು ಎಕನಾಮಿ ಕನೆಕ್ಟ್ ಆಪುಂಡು ಇತ್ತೆ ಕರ ಬಂಡ ಕರತ್ತ ಕುಂಬಾರಿಕೆದ ಬಿಸ್ನೆಸ್ ಮಂತದಲ್ಲೆರ ಅವು ತುಳುತ ಮಣ್ಣದವು ಓಕೆ ಆಗ್ಲೇ ಗಂಜಿ ಕನೆಕ್ಟ್ ಆಪುಂಡು ಪುನಃ ಈತ ಪ್ರಪಂಚದ ಏತ ಜನ ತುಳಿಯರುಳ್ಳೇರ ಆಗ್ಲಿ ಪೂರ ಐನ ಡಿಮಾಂಡ್ ಮಾಡ್ತೇರು ಈವನ್ ಕೈಲಿ ಒಂಜಿ ಸ್ಪೆಷಲ್ ಕೈಲಿ ಅವು ಒಂಜಿ ಇಲ್ಲಲ್ಲಿ ಇಪ್ಪುಡು ನಾವು ಐಕ್ ಕೊಂಚ ಆರ್ಡರ್ ಕೊರ್ಪುಂಡು ಬುಕ್ಕ ಪ್ರತಿ ವರ್ಷಲ ಅವು ಸೆಟ್ ಒಂಜಿ ಕಿಟ್ಟದ ಲೆಕ್ಕ ಒಂಜಿ ಈತ್ ನಿಗ್ಲ ಇಲ್ಲ ಉದ್ದೋರ್ ಮನ್ಪಾರ್ನ ದುಂಬೆ ಆರ್ಡರ್ ಕೊರ್ಪುನು ಅಥವಾ ವರ್ಷ ಆರ್ಡರ್ ದೆತ್ತುನಲ್ಲಿ ಓಕೆ ಒಂಜಿ ದಿನ ಫಿಕ್ಸ್ ಮಂತದ ಆ ಟೈಮ್ ಉಂಟು ಅದ್ರ ಪಾರ್ಸೆಲ್ ಕಡಪೊಟ್ಟಿರ್ ನಾನು ಈ ಸೇವುದನ ಬಿತ್ತ ಅಥವಾ ಪೂಂಬೆನ ಆಣಿ ಒಣಸಿಗೆ ಇಂಚಿನ ಮಾತ ನಮ್ಮ ದುಂಬುದ ಫುಡ್ಡುಲಿತ್ತನ
ಐನು ಪ್ಯಾಕೇಜ್ ಮಂತದ ಕಡಪುರಲ್ಲಿ ಅವು ಮಲ್ಲ ವಿಷಯ ಅದಲ್ಲ ಕಡಪು ನಲ್ಲ ವಿಷಯದಲ್ಲತ್ತು ಅಥವಾ ಮುಲ್ಪ ರಿಸೀವ್ ಅನ್ಕೊಂತ ಫೈನಾನ್ಸ್ ಇಲ್ಲ ಅಥವಾ ಒಂದು ಪ್ಯಾಕೇಜ್ ಮಾಡ್ತೀವಿ ನಾವು ಎಕಾನಮಿ ನಮ್ಮ ಭಾಷೆ ಸಂಸ್ಕೃತಿ ಎಕಾನಮಿ ಕನೆಕ್ಟ್ ಆಪ ಒಂದು 4 ಜನ ಇಪ್ಪತ್ತೊಂದು ಬದುಕರ ಮುಖ ನಮ್ಮ ಊರದ ಕೃಷಿಲ ಕೃಷಿದ ಡೈರೆಕ್ಷನ್ ಚೇಂಜ್ ಆಗ್ತದೆ ಓಕೆ ಇಂಚಿನ ಬೋಡಾದ ಅಲ್ಲಿ ಕೊಂಚ ಕೃಷಿಲ ಡೆವಲಪ್ ಆವು ಇಂಚಿನ ಕೃಷಿ ಇದು ಚೇವುದಂಚಿನವು ಅಥವಾ ಆ ನಮ್ಮ ದುಂಬುದ ಓಲ್ಡ್ ಟ್ರೆಡಿಷನ್ ಉಂಡ ಐನ ಅಲ್ಪ ಬುಲೆ ಉಳಿ ಅತನ ಐಕ್ಲಂಜಿ ಮಾರ್ಕೆಟ್ ತಿಕ್ಕೊಂಡು ಮಾರ್ಕೆಟ್ ಒಂದೊಂದು ತುಲೆ ನಿಗ್ಲೆಗ್ ಮುಲ್ಪ ಒಂಜಿ ಫಿಕ್ಸ್ಡ್ ಮಾರ್ಕೆಟ್ ಅಂದ್ ಓಕೆ ಹೊರ ಒಂಜಿ ಫ್ಯಾಮಿಲಿ ಫಿಕ್ಸ್ ಆಂಡ ನೆಕ್ಕೆ ಓಕೆ ಅವು ಆರ್ಡರ್ ಕನ್ಫರ್ಮ್ ಅಂಚದು ಮೀನ್ ಅದು ರಿಲಯಬಲ್ ಅದು ಡೆಲಿವರಿ ಮನ್ಪುನ ಇಪ್ಪುನ ಓಕೆ ಅಲ್ಪ ಕಡಪುಂಡ ಮುಲ್ಪಡ್ದು ತಂದ ಐಕ್ಲ ಬೇತೆ ಬೇತೆ ವ್ಯವಸ್ಥೆ ಮಾಡ್ತಾನೆ ಮುಲ್ಪಲ ಒಂಜಿ ಅಂಗಡಿದ ಸ್ಟೋರ್ದ ಏಜೆನ್ಸಿ ತಂದು ಅಲ್ಪಡ್ದು ಕಲೆಕ್ಟ್ ಮಾಡ್ಕೊಳ್ಳಿ ಅಥವಾ ಇತ್ತ ಆನ್ಲೈನ್ ಇತ್ತಿನದವರ ಡೈರೆಕ್ಟ್ ಕಲೆಕ್ಟ್ ಮಾಡ್ಕೊಳ್ಳಿ ಆ ಟೈಪ್ ನಮ್ಮ ಪರ್ಟಿಕ್ಯುಲರ್ ಡೇದ ತಂಡ ಆನಿ ಕರೆಕ್ಟ್ ಅಪ್ಪಗ ನಂಗೆ ತಿಕ್ಕಲೇಕ ಆರಾಮಡು ಮಾಡ್ಕೊಳ್ಳಿ ಅದ ಜೋಕ್ಲೆಗ್ಲ ನೆತ್ತ ಬಗ್ಗೆ ಕಲ್ಪರ ತಿಕ್ಕೊಂಡು ಬುಕ್ಕೊಂಜಿ ಓನಸ್ ಆಣಿದ ಕ್ರಮಕ್ಕಲು ಗೆಸ್ಟ್ ನಗ್ಲಿ ಈಗ ವರ್ಷಗೊಂಜಿ ಎಡ್ಡೆ ಪ್ರೋಗ್ರಾಮ್ ಒಂದು ಉದ್ದರ್ ಉಂಡು ಆ ಫ್ಯಾಮಿಲಿದಾಗ ಒಟ್ಟಾಪೇರೆ ಇದು ಆ ಊರಿನ ರಿಲೇಟಿವ್ ಫ್ಯಾಮಿಲಿ ಪೇರು ಅಗ್ಲಿಗೆ ಒಂಜಿ ಒಟ್ಟು ಸೇರ್ನ ಒಂದು ಮುಖ ಮಲ್ಲ ಮಟ್ಟ ಗೌಜಿ ಗಂಜಲಿ ಮಾಡ್ಬೋದು ಊರದ ಲೆಕ್ಕನೆ ಒಂಜಿ ಏರಿಯಲ್ 10 ಫ್ಯಾಮಿಲಿ ನೆರೆಕರೆ ತಗಲ ಅಥವಾ 10 ಫ್ಯಾಮಿಲಿ ತಂದು ಐನ ನಮ್ಮ ಪುದ್ದೂರು ದಾನಾವರಣ ಮಾಡ್ಬೋದು ಐಕೊಂಜಿ ಮಲ್ಲ ಫಂಕ್ಷನ್ ಎಲ್ಲ ಮಾಡ್ಬೋದು ಲಿಮಿಟೆಡ್ ಖರ್ಚಿಡ್ಲ ಅಥವಾ ಲಿಮಿಟೆಡ್ ನೆಟ್ಲ ಮಾಡ್ಕೊಳ್ಳಿ ಅಥವಾ ಅಲ್ಪ ಜನ ಎಲ್ಲಿ ನಮ್ಮ ಅಲ್ಪ ಒಂಜಿ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಬುಕ್ಕ ಅವು ಜೋಕ್ಲೆಗ್ ಪ್ರೇರೇಪಣೆ ಜನ ಒಟ್ಟು ಸೇರಿపోయేటೊಟ್ಟಿಗೆ ಸಂಸ್ಕೃತಿ ಲೆಪ್ಪುಂಡು ಕಲ್ಚರ್ ಇಪ್ಪುಂಡು ಅವೇ ದುಂಬು ಪೋಪುನ ಅಂಚ ಒಂದೊಂದು ಎಡ್ಡೆ ಬ್ಯೂಟಿಫುಲ್ ಕಾನ್ಸೆಪ್ಟ್ ನಿನ್ನ ಮಾತಿರ್ಲ ಎಕ್ಸಿಕ್ಯೂಟ್ ಮನ್ಪೋಲಿ ನೆಕ್ ಸಂಘ ಸಂಸ್ಥೆಲ್ ನೆಕ್ ಪ್ರೇರೇಪಣೆ ಕೊರೋಡು ಐತ ಓರಿಯೆಂಟೆಡ್ ಸಮಥಿಂಗ್ ಪ್ರೋಗ್ರಾಮ್ ಅಂತ ನಿಗ್ಲಿನ ಬುದ್ಧರ್ ಕನ್ಫರ್ಮ್ ಅಂತ ಐತ ಒಂಜಿ 6 ಜನ ಮೆಂಬರ್ ನಂಗೆ ಇಪ್ಪೇರು ಅಗ್ಲಿಗೆ ನಿಗ್ಲು ಮನ್ಪೊಡೆ ಪಂಡದ ಒಂಜಿ ಸಜೆಷನ್ ಕೊರ್ಪುನ ಅಥವಾ ಏರ್ ಮಂತ್ ನಾಗ್ಲಿಗೆ ಸಮಥಿಂಗ್ ಅಪ್ರಿಸಿಯೇಷನ್ ಕೊರ್ಪುನ ಫೋಟೋ ಡಿಸ್ಪ್ಲೇ ಅಥವಾ ಇಂಚ ಪೂರ ಮನ್ಪುಲಿ ಪ್ರಾರಂಭ ಅಂತುಡು ಪೂರ ವೆರಿ ವೆರಿ ಇಂಪಾರ್ಟೆಂಟ್ ಆಪುಂಡು ಏನು ಹೊರ ನಮ್ಮ ಅಸ್ತಿತ್ವಗ್ ಬತ್ತಿನ ನಮ್ಮ ಬುಡ್ದು ಪೋಯಿನ ಕಲ್ಚರ್ ಹೊರ ಅಸ್ತಿತ್ವ ಬತ್ತಿನ ಆ ಬುಕ್ಕ ಜೋಕ್ಲೆ ಆಟೋಮೆಟಿಕ್ ರನ್ ಆವೊಂದಿಪ್ಪುಂಡು ಓಕೆ ಊರುದು ಪಿದೈ ಬತ್ತನಾಗ ಎಂಚ ಗಾದೆ ಉಂಡು ಕಾಟುಕೋರಿಗೆ ಎಂಜಿನ ಸಮಥಿಂಗ್ ಜಾತ್ರೆ ಅಥವಾ ಎಂಜಿನ ಅಂಚನೆ ಈ ಊರು ಪುಟ್ಕೊತ್ನಾಗ ಊರ ಕಾಟ್ಕೊಡ್ದಾಗ್ಲಿಗೆ ಆತೇರು ಆಗ್ಲಿ ಇದೆಲ್ಲ ಜಾತ್ರೆ ಏನದಲ್ಲ ಅಂಚ ಆತನ ಮನ್ಪರ ಆವುಂದಿಜ್ಜಿ ಒಂಜಿ ಮನ್ಪರ ಆವುಂದಿಜ್ಜಿ ಅಥವಾ ಮೋಟಿವೇಶನ್ ಇಜ್ಜಿ ಪ್ರೇರಣೆ ಇಜ್ಜಿ ಐಕ್ ಬಡಪುನ ಪರಿಸರ ಇಜ್ಜಿ ಮುಲ್ಪ ಆ ಪರಿಸರ ನಮ್ಮ ಇತ್ತದ ಮಾಡರ್ನ್ ಟೆಕ್ನಾಲಜಿ ಪತ್ತೊಂದು ಕಮ್ಯುನಿಟಿ ಪತ್ತೊಂದು ಕಮ್ಯುನಿಕೇಶನ್ ಪತ್ತೊಂದು ನೀನು ಈ ಸಂಸ್ಕೃತಿ ನಮ್ಮ ರೀಬಿಲ್ಡ್ ಮಾಡ್ಕೊಡಿ ಓಕೆ ಒಂದೇನ ಅಭಿಪ್ರಾಯ ನಿಮಗೆ ಇತ್ತ ಬಗ್ಗೆ ಡೀಟೇಲಿಂಗ್ ಅರ್ಥ ಆದಿಪ್ಪು ತೆಂಚೆ ಪಣದಲ್ಲಿ ಮಾಡದ ನೆಕ್ಸ್ಟ್ ನಿಗ್ಲಿ ಮುಲ್ಪ ಕಮೆಂಟ್ ಪಾಡ್ಲಿ ನಿಗ್ಲಿನ ಐಡಿಯಾ ತನ ಪಣಲಿ ಅಥವಾ ನೆಕ್ಸ್ಟ್ ಇನಿಷಿಯೇಷನ್ ಮಾಡ್ಬೋಣ ಐತ ಬಗ್ಗೆ ಅಥವಾ ಈ ಕಾನ್ಸೆಪ್ಟ್ ಅನ್ನು ದುಂಬುಕೊಂಡೋಪನ ಬಗ್ಗೆ ಅಥವಾ ಸಪೋರ್ಟ್ ಸಿಸ್ಟಮ್ ಅಂಚೆ ಪೂರ ನಿಗ್ಲಿನ ಅಭಿಪ್ರಾಯನ ಪೂರ ನಿಗ್ಲೆ ಮುಲ್ಪ ಕಮೆಂಟ್ ಪಾಡ್ಲಿ ನಿಗ್ಲಿಗೆ ಈ ಕಾನ್ಸೆಪ್ಟ್ ಒಂಜಿ ತುಳು ಸಂಸ್ಕೃತಿನ ಬೊಲೆ ಪೋರ ಎಡ್ಡೆ ಕಾನ್ಸೆಪ್ಟ್ ಪಂಡ ನೀನು ಆಯ್ನಂತ 10 ಜನಕ್ಕೆ ಪನ್ಲೆ ಪ್ರಚಾರ ಮನ್ಪುಲೆ ಇಂಪ್ಲಿಮೆಂಟ್ ಮನ್ಪುಲ ನಮಸ್ತೆ.